ಎಂಕಲ್ ಅಕ್ವೇರಿಯಾಗ ಬತ್ತ ಸಾಯಿ ವಾಶ್ರೂಮ್ಸ್ ಗೋಡಾಣ ತಿರ್ತಂದು ಸಾಯಿ ಹ್ಯಾಪಿ ಅಂಡ್ ಫಿಶ್ ತದ ಲೆಟ್ಸ್ ಗೋ ಸಾಯಿಗೆ ಭಾರಿ ಖುಷಿ ಆಯ್ತು ಒಂದು ಟಿಕೆಟ್ ಪ್ರೈಸ್ పోయితామమ్మయ్య పోయితామమ్మ స్ట్రింగ్ రే ఉండు ಹೌದು ಅದೇ ನನ್ನ ಮೆರ್ಕಾಟ್ಗೆ అలే ఏది మళ్ళా సాయి డేట్ ఉండు ఏనావు అవైతే ఎగ్గా సాయిని పత్తరే పూజత ಸ್ಪೈಡರ್ ಉಂಡು ಇರ್ತುಲೆ ಮುಂದದೆ ಯಬ್ಬಾ ನರಕ್ಕ ಒಂದು ನೋಡು ತೋಜುಜಿ ಮಾರ ಎಲ್ಲಿ ಅದೇ ಮಸ್ತ್ ಸಾಯಿ ಮುಂದುಲೆ ಇರೋ ಪಿರೋಡ್ತುಲೆ ಓ ಉಲಾಯಿ ಉಂಟು ಸಾಯಿ ಹೆಂಗೆ ಹಾಕ್ಬಿಟ್ಟು ಒಂದು ಪಾಯ್ಸನಸ್ ಫಿಶ್ ಏನ ಪಾಯ್ಸನ್ ಉಪ್ಪೆ ಕಜ್ಜಿ ಪಂಚಲ ಮಾತ್ರ ಉಂಟಲ್ಲ ಕಿಂಗ್ ಫಿಶ್ ಹತ್ತಿಯವು Itu ana mana da mena Itu fish. Kucila ka fish.
numerous cilia that help it move. 啊？是啊， With a variety of 是4包。 including rice, ಮಸ್ತ್ ಮಲ್ಲ ಉಂಟು ಮೀನು. ಓ ಮೈ ಗಾಡ್. Yeth Malla crab. ದಾಲ ತೋಜ್ಜಿನ ಓ ಅವಳುಂಡು ಕೆಸರ್ದದ ಅದನ್ನು. Yeth Malla lobster. ಏನಾರ ಫಿಕ್ಸ್ ಮಾಡ್ತೊಂದುಲ್ಲ ಇರತ್ತೆ. Thank you for choosing Aquaria KLCC as a place of visit today. Have a good day. దానిలో ఉండే అందಲ್ಪ సాయి కొంచెం టాయ్ తిక్కుండా ನನ್ನ ಮನೆ ಬಂದೆ ನನಗೇನ್ರಿ ಜೆ ಒಕ್ಕಡೆ ಏಕಂ ಏತ್ ಬಿಗ್ಗಿಯ ಅವೇನಂದೆ ಗೊತ್ತು ಚೇತ್ ಮಲ್ಲ ಉಂಡು ತುಲೆ ಸ್ನೇಕ್ ಲಕ್ಕ ಉಂಡು ಮಿಮ್ಮಿಯವ್ ಫಿಶ್ ఇంకలా ఎగ్జిట్ అవుందుల్లా వావ్ సాయి మినీ ఎంతులే ఓ టోటోస్ और ಎಕ್ಸಿಟ್ ಆನಾಗ ಸುವಿನಿಯರ್ ಶಾಪ್ ಪೂರಂಡು ಅಂಕಲ್ ಆಲ್ರೆಡಿ ಗೆತ್ತೊಂಡ ಸೊ ದಾಲ ಗೆತ್ತೊಂದೊಂದಿಜ್ಜ ಎಂಕ್ಲೆಗ್ ನಡತೊಂದು ಪೋರೆ ಒಂತೆ 5 minutes ಪೂನು ಮುಲ್ಪರ್ದು ಎಂಗ್ಳು ಚಂಡಿ ಬರ್ಸ ಬತ್ತಂಡು ಪಾಕ್ ಪೂರ ಚಂಡಿ ಉಂತ ಬರ್ಸ ಪಂಡ್ರೆ ಅಪ್ಪ ಜೊತೆ
ಮಲೇಷ್ಯಾಡ್ ಬರ್ಸೆ ಎಪ್ಪ ಬರ್ಪುಂಡು ಒಂದು ಪಂಡ್ರೆ ಆಪುಜಿ ಮಾರ್ರೆ ದಿನ ಕೊಂಚ 10 ಸಲ ಬರ್ಸ ಹಾಕು